ಹಾಯ್ ಮಾತ್ರೆಗ್ಲ ಹಾಯ್ ಪಂದ್ ಇನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ. ಅಂಚ ಒಂಜಿ ಲೈಕ್ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಯಾನ್ ಮಲ್ಪುನ ಒಂಜಿ ಸ್ನ್ಯಾಕ್ಸ್ ಐಟಮ್, ಆ ಬ್ರೇಕ್ಫಾಸ್ಟ್ ಅದ್ಲ ಮಲ್ಪರೆ ಆಪುಂಡು, ಅಂಚನೆ ಸ್ನ್ಯಾಕ್ಸ್ ಆದ್ಲ ಮಲ್ಪರೆ ಆಪುಂಡು. ಮಸ್ತ್ ಹೆಲ್ತಿ ಆಯಿನ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪುಲೆ. ರೆಸಿಪಿನಿ ಎಂಚ ಮಲ್ಪುನು ಪಂದ್ ತೂಕ. ಯಾನ್ ಒಂಜಿ ಅರ್ಧ ಕಪ್ ದಾತ್ ಉಂಡತೆ ಬೊಲ್ದು ವಟಾಣ ಉಂಡತೆ ಅವೆನ್ ನೀರ್ಡ್ ಪಾಡ್ದ್ ಕೋಡೆ ಬಯ್ಯಡೆ ನನೆತ್ ದೀತೇನೆ. ಅಂಚ ಸರಿಟ್ ಬೊದುಲ್ದುಂಡವು. ಬೊದುಲ್ದಿನೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ದೀತೇನೆ. ಐಕ್ ಒಂಜಿ ನಾಲ್ ಐನ್ ಕಾಯಿ ಮುಂಚಿ, ಖಾರದ ರಡ್ಡ್ ಹದ ಖಾರದ ಒಂಜಿ ಮೂಜಿ ಕಾಯಿ ಮುಂಚಿ ಪಾಡೊಂಡೆ, ಒಂಜಿ ತುಂಡು ಶುಂಠಿ ಪಾಡೊಂಡೆ. ಉಂದೆನ್ ಇತ್ತೆ ಮಿಕ್ಸಿಡ್ ಪಾಡ್ದ್ ಗ್ರೈಂಡ್ ಮಲ್ತ್ ದೆತೊನುವೆ. ತೂಲೆ, ಗ್ರೈಂಡ್ ಆದ್ ರೆಡಿ ಆತುಂಡು. ಉಂದು ಪೊಡಿ ಆತುಂಡು. ಉಂದೆನ್ ಒಂಜಿ ಬೌಲುಗ್ ಪಾಡೊನ್ಗ. ಬೌಲುಗ್ ಪಾಡೊಂದೆ. ಐಕ್ ಒಂಜಿ ಕಿನ್ಯ ಸೈಜ್ ದ ನೀರುಳ್ಳಿನ ಕಟ್ ಮಲ್ತ್ ಪಾಡಿಯೆ. ಅಂಚನೆ ಒಂಜಿ ಕ್ಯಾರೆಟ್ಲ ಕಟ್ ಗ್ರೇಟ್ ಮಲ್ತ್ ಪಾಡೊಂಡೆ, ಕಟ್ ಮಲ್ತುದತ್. ಚೂರು ಬಡಿ ಸೋಪ್, ಅಂಚನೆ ಒಂಜಿ ಬಟಾಟೆನ್ನ ನೀರ್ಡ್ ಪಾಡ್ ದೀದಿತ್ತೆ ಗ್ರೇಟ್ ಮಲ್ತುದು. ಕಪ್ಪ ಆಪುಂಡು ಪಂದ್ ನೀರ್ಡ್ ಪಾಡ್ದೆತೆ. ಅವೆನ್ ನಾ ನೆಕ್ಕ್ ಪಾಡೊಂದುಲ್ಲೆ. ಬೊಕ ರುಚಿಗ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂದುಲ್ಲೆನ್. ಮಸ್ತ್ ಪಂಡ ಮಸ್ತ್ ಶೋಕ್ ಆಪುಂಡು ಉಂದು. ಒಂಜಿ ಬಯ್ಯದ ಸ್ನಾಕ್ಸ್ ಗ್ಲಾ ಲಾಯ್ಕ್ ಆಪುಂಡು. ಕಾಂಡೆದ ಜೋಕ್ಲೆಗ್ ಪೂರ ಟಿಫಿನ್ ಕೊರ್ರೆ ಇತ್ತೆ ಅವು ಮಸ್ತ್ ಶೋಕ್ ಆಪುಂಡು. ಬೊಕ ಇತ್ತೆ ಯಾನ್ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ನೆಕ್ಕ್. ಅವು ಕಾರ್ನ್ ಫ್ಲೋರ್ ಇಜ್ಜಿಂದಾಂಡ ಅರಿತ ಹಿಟ್ಟು, ಕಡಲೆ ಹಿಟ್ಟು ಒವ್ಲ ಪಾಡ್ರೆ ಆಪುಂಡು. ಮೈದಾ ಒವ್ಲ ಪಾಡೊನೊಲಿ. ಯಾನ್ ಕಾರ್ನ್ ಫ್ಲೋರ್ ಪಾಡೊಂಡೆ. ಅಂಚ ಕ್ರಿಸ್ಪಿ ಆದ್ ಬರ್ಪುಂಡು ಅರಿತ ಹಿಟ್ಟು ಬೊಕ್ಕ ಕಾರ್ನ್ ಫ್ಲೋರ್ ಪಾಡ್ಂಡ. ಇತ್ತೆ ಸರಿ ಮಿಕ್ಸ್ ಮಲ್ತೊನ್ಗ ಉಂದೆನ್. ಬೇತೆ ದಾಲ ಪಾಡ್ನ ಬೊಡ್ಚಿ, ಇತ್ತೆ ವಸ್ತು ಪಾಡಿಯೆರಡೆ ಯಾವು ನಿಕುಲು. ಬಾರಿ ಎಡ್ಡೆ ರುಚಿ ಆಪುಂಡು. ಅಲ್ಲ ಮಿಕ್ಸ್ ಮಲ್ತ್ ರೆಡಿ ಆಂಡ್. ಇತ್ತೆ ಒಂಜಿ ಉರುಂಡೆ ಮಲ್ತುದು ಒಂಜಿ ಶೇಪ್ ಕೊರ್ಕಂದ್. ಎನ್ನ ಎಚ್ಚಾದ್ ಎನ್ನಲ ಕಟ್ಲೆಟ್ ಇಂಚ ಕೊರ್ಪುಂಡ ಯಾನ್ ಎಡ್ಡೆ ಶೇಪ್ ಕೊರ್ಪೆ. ಇನಿ ಯಾನ್ ಸಿಂಪಲ್ ಆದ್ ಕೊರೊಂದುಲ್ಲೆ. ಇತ್ತೆ ಒಂದೊಂದು ಚೂರು ಮಲ್ಲ ಸೈಜ್ ಮಲ್ತೆ. ಇತ್ತೆ ಒಂಜಿ ಫ್ರೈ ಮಲ್ತ್ ತೂಪೆ ಎಂಚ ಆಪುಂಡು ಪಂದ್. ಒಂಜಿ ವೇಳೆ ಕಾಯರೆ ಮಸ್ತ್ ಟೈಮ್ ತಗೊಂಡಂತೆ ಸೈಜ್ ಕಿಂಜ ಮಲ್ಪುವೆ. ಫಸ್ಟ್ ಒಂದು ಎಣ್ಣೆ ದೀತೇನೆ, ಎಣ್ಣೆ ಬೆಚ್ಚ ಆವಡ್. ಇತ್ತೆ ಎಣ್ಣೆ ಬೆಚ್ಚ ಒಂದು ಬೈದುಂಡು, ಐಕ್ ಪಾಡೊಂದುಲ್ಲೆನ್. ಎಣ್ಣೆಲ ಅಂಚನೆ ಮಸ್ತ್ ದೀತುಜಿ. ಉಂದೆನ್ ಶಾಲೋ ಫ್ರೈಲ ಮಲ್ಪೊಲಿ. ಕೆಲವರಿಗೆ ಏನಪ್ಪ ಗೊತ್ತುಂಡು, ಡೀಪ್ ಫ್ರೈ ಎಣ್ಣೆದ ತಿಂಡ ಪೂರ ಆಪುಜಿ. ಅಕುಲು ಶಾಲೋ ಫ್ರೈ ಮಲ್ಪೊಲಿ. ಶಾಲೋ ಫ್ರೈಡ್ಲ ತವಟು ಫ್ರೈ ಮಲ್ತರ್ಡ ಉಂಡತೆ ಎಡ್ಡೆ ಕಾಯಿ ಉಂಡು, ಚೂರು ಟೈಮ್ ಜಾಸ್ತಿ ತಗೊಂಡು ಆತೆ. ಬೊಕ್ಕ ಡೀಪ್ ಫ್ರೈ ಮಲ್ಪೊಡು ಪಂದ್ ಇಜ್ಜಿ. ಅಂಚತ್ ಪನ್ನೇನು ಹೆಲ್ದಿ ಆದಿನ ಒಂಜಿ ಸ್ನ್ಯಾಕ್ಸ್ ಪಂದ್. ಎಣ್ಣೆ ಪಾಡಂದೆಲ್ಲ ನಿಕುಲು ತವಟ್ ಚೂರು ಅಂದತ್ತ ಇಂಚ ಎಣ್ಣೆ ತೇತುದ್ಲ ನೆನ್ ಫ್ರೈ ಮಲ್ಪೊಲಿ. ಒಂಜಿ ಸೈಡ್ ಕಾಯ್ದುಂಡು, ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡಿಯೆನ್. ಮೀಡಿಯಂ ಸ್ಲೋ ಫ್ಲೇಮ್ಡ್ ಫ್ರೈ ಮಲ್ಪೊಡು ಆಪುಂಡು, ಇಜ್ಜಂಡ ಕಾಯ್ದು ಪೋಪುಂಡು. ಕಾಯ್ದು ರೆಡಿ ಆತುಂಡು. ಒಂಜಿ ಪ್ಲೇಟ್ ಗೆತ್ತಿಪೆ. ಅಂಚನೆ ಬೇತೆಲ್ಲ ಕೂಡ ಪಾಡೊಂದುಲ್ಲೆನ್. ಯಾನ್ ಇತ್ತೆ ತೂಲೆ ಕಿನ್ಯ ಸೈಜ್ಡ್ ಮಲ್ತೆ. ಎಕ್ಕಡದ ಕಾಯರೆ ಸುಮಾರು ಟೈಮ್ ತಾಗುಂಡು. ನಮ ಶಾಲೋ ಫ್ರೈ ಮಲ್ಪುನಾಂಡ ಉಂಡತೆ ಒಂತೆ ದಪ್ಪ ಮಲ್ತ್ ತವಟ್ ಪಾಡ್ನಂಡ ಅಂಚ ಮಲ್ಪೊಲಿ. ಡೀಪ್ ಫ್ರೈ ಮಲ್ಪುನಾಂಡ ಎಣ್ಣೆಡ್ ಬೊಕ ಎಣ್ಣೆಲ ಮಸ್ತ್ ಕೆಲವು ಒಯ್ತೊನುಂಡತೆ. ಅಂಚಾದ್ ಯಾನ್ ಉಂದೆನ್ ಕಿನ್ಯ ಕಿನ್ಯ ಸೈಜ್ಡೇ ಮಲ್ತೆ. ತೂಲೆ, ಟೊಮೆಟೊ ಕೆಚಪ್ ದೊಟ್ಟುಗು ಮಸ್ತ್ ಶೋಕ್ ಆಪುಂಡು. ಚಟ್ನಿಲ ಎಡ್ಡೆ ಆಪುಂಡು. ಆಂಡ ಯಾನ್ ಕಾಯಿ ಮುಂಚಿ ಪೂರ ಪಾಡ್ದೆ. ಅಂಚಾದ್ ಟೊಮೆಟೊ ಕೆಚಪ್ ದೊಟ್ಟು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲು ಉಂದೆನ್ ಖಂಡಿತ ಟ್ರೈ ಮಲ್ಪುಲೆ. ಬೊಕ ಎಂಚಾಂಡ್ ಪನ್ಲೆ ಎಂಕ್ ಕಮೆಂಟ್ ಪನ್ಲೆ. ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಎನ್ನ ಮಾಮಿಗ್ಲ ಶೋಕ್ ಆಂಡ್ ಪಂಡೆರ್ ಆರ್. ಬೊಕ ಜಾಸ್ತಿ ಆದ್ ಎಣ್ಣೆ ಒಯ್ತುದು ಇತ್ತುಜಿ ಉಂದು. ಮಸ್ತ್ ಶೋಕ್ ಆತಿನ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೆ. ನಿಕುಲ ಉಂದೆನ್ ಟ್ರೈ ಮಲ್ತೊಂದಿಪ್ಪುಲೆ. ಅಂಚನೆ ಆಯಿನಾತ್ ಶೇರ್ ಮಲ್ತ್ ಸಪೋರ್ಟ್ಲ ಮಲ್ಪುಲೆ ಪಂದ್ ಪನೊಂದುಲ್ಲೆ. ಅಂಚನೆ ಲೈಕ್ ಮಲ್ಪರೆಗ್ಲ ಮದೆ ಪೊಡ್ಚಿ. ಅಂಚನೆ ಉಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ನೀಟಗ್ ಎಂಡ್ ಮಲ್ಪುನ್ ಎಂಡ್ ಮಲ್ತೊಂದುಲ್ಲೆ. Okay, bye.